ಹೊರದೇಶದಲ್ಲಿ ಇದ್ರೂ ತುಳು ಭಾಷೆ ಸಂಸ್ಕೃತಿಗಾಗಿ ಸದಾ ಕೊಡುಗೆಯನ್ನು ನೀಡ್ತಾ ಇರುವಂತಹ ಹೆಮ್ಮೆಯ ಸಂಘಟನೆ ತುಳುಕೂಟ ಕುವೈಟ್ ವತಿಯಿಂದ ತುಳು ಭಾಷೆಯ ಉಳಿವಿಗಾಗಿ ಬಲೆ ತುಳು ಲಿಪಿ ಕಲ್ಪುಗ ಎನ್ನುವಂತಹ ವಿಶಿಷ್ಟ ಕಾರ್ಯಕ್ರಮ ನಡೆಯಿತು. ಉಡುಪಿ ಧರ್ಮ ಪ್ರಾಂತ್ಯದ ಬಿಷಪ್ ಫಾದರ್ ಡಾಕ್ಟರ್ ಜೆರಲ್ಡ್ ಐಸಕ್ ಲೋಬೋ ಮತ್ತು ಒಡಿಯೂರು ಶ್ರೀ ಗುರುದೇವ ಕ್ಷೇತ್ರದ ಗುರುದೇವಾನಂದ ಸ್ವಾಮೀಜಿ ಶುಭ ಆಶೀರ್ವಾದವನ್ನು ಇತ್ತರು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ಅಧ್ಯಕ್ಷರಾದ ದಯಾನಂದ ಕತ್ತಲ್ ಸರ್ ಅವರು ದೀಪ ಬೆಳಗಿಸಿ ಮರಳಿನಲ್ಲಿ ಬೋರ್ಡಿನಲ್ಲಿ ತುಳು ವರ್ಣಮಾಲೆಯನ್ನ ಬರೆಯುವ ಮೂಲಕ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಾಡಿದರು. ಮುಖ್ಯ ಅತಿಥಿಯಾಗಿ ರಾಣಿ ಅಬ್ಬಕ್ಕ ತುಳು ಅಧ್ಯಯನ ಕೇಂದ್ರದ ಸ್ಥಾಪಕ ಡಾಕ್ಟರ್ ತುಕಾರಾಮ ಪೂಜಾರಿ ವಹಿಸಿದ್ದು, ವಿವಿಧ ತುಳು ಸಂಘಟನೆಯ ಮುಖಂಡರು ಸರ್ವೋತ್ತಮ ಶೆಟ್ಟಿ, ರವಿ ಶೆಟ್ಟಿ, ಉಮರ್ UH, ನವನೀತ್ ಶೆಟ್ಟಿ ಕದ್ರಿ, ಡಾಕ್ಟರ್ ಸಾಯಿ ಗೀತಾ, ಪುರುಷೋತ್ತಮ ಚೇಂಡ್ಲಾ, ಶಶಿರಾಜ್ ಕಾವೂರ್ ಅವರು ಉದ್ಘಾಟನಾ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಸಿದರು. ವಾಟ್ಸಪ್ ಮೂಲಕ ತುಳು ಲಿಪಿಯನ್ನ ಅಕ್ಷಯ್ ಪೇಜಾವರ ಬೋಧಿಸಲಿದ್ದು, ತುಳುಕೂಟದ ಮುಖ್ಯ ಸಲಹೆಗಾರ ಸುಧಾಕರ ಶೆಟ್ಟಿ ಐಕಳ, ಸತೀಶ್ ಚಂದ್ರ ಶೆಟ್ಟಿ, ತಾರೇಂದ್ರ ಶೆಟ್ಟಿಗಾರ್, ವಿಲ್ಸನ್ ಡಿಸೋಜಾ, ರಮೇಶ್ ಭಂಡಾರಿ ಅಭಿಪ್ರಾಯವನ್ನು ವ್ಯಕ್ತಪಡಿಸಿದರು. ಅಧ್ಯಕ್ಷರಾದ ಸನತ್ ಕುಮಾರ್ ಶೆಟ್ಟಿ ಸ್ವಾಗತಿಸಿದರು. ಶ್ರೀ ಮನೋಜ್ ಶೆಟ್ಟಿ, ರೋಷನ್ ಕ್ವಾಡ್ರಸ್ ವಂದನಾರ್ಪಣೆಯನ್ನ ಸಲ್ಲಿಸಿದರು. ಇನ್ನು ವರ್ಚುವಲ್ ಮಾಧ್ಯಮದ ಮೂಲಕ ನಡೆದ ಈ ಕಾರ್ಯಕ್ರಮವನ್ನು ಸಾವಿರಾರು ಜನರು ವೀಕ್ಷಿಸಿ ಮೆಚ್ಚುಗೆಗೆ ಪಾತ್ರವಾಯಿತು. ಒಂದು ಓ, ಒಂದು ಮ, ಒಂದೊಂದು ಬಿಂದು ನಮ್ಮ ಹೆಚ್ಚಿಗೆ ಪಾಡಂತಲ್ಲ. ಐದು ಬೊಕ್ಕೋ ಒಂದು ಶ್ರೀ, ಒಂದು ಶ್ರೀ ಇತ್ತೆ ನಮ್ಮ ಅಕ್ಷರ ಆರ್ದು ಆರಂಭಾಪನು ಒಂದು ಆ, ಒಂದು ತುಳು ಭಾಷೆಗೆ ಐತನೇ ಪನ್ಪಿರ ಒಂಜಿ ಲಿಪಿ ಇತ್ತಂಡು ಪಡ್ಡದು ಚರಿತ್ರೆ ಇಂಕ್ಲೆಗ್ ಪನ್ಕೊಂಡು ಆಂಡ ಕಾಲಕ್ರಮೇನೋಡು ಅವೇನು ಸರಿಯಾದ ಬಳಕೆ ಮಲ್ಪಂದೆ ಆ ಲಿಪಿ ಇಂಕ್ಲೆಗ್ ಮದತ್ ಕೊಂಡು ಕರೀನ ಕೆಲವು ವರ್ಷಲಡು ತುಳು ಲಿಪಿಗೂ ಕೂಡ ಜೀವ ಕೊರ್ಪಿನ ಪ್ರಯತ್ನಲು ನಿರಂತರವಾದ ನಡೆತೊಂದುಲ್ಲ. ನೆಟ್ ಮಸ್ತ್ ವಿದ್ವಾಂಸರೇನ ಅಂಚನೆ ಸಂಘ ಸಂಸ್ಥೆಲೆನ ಮಲ್ಯ ಪಾಲ್ಗೊಂಡು ಇತ್ತೆ ತುಳುಕೂಟ ಕುವೈಟ್ ಈ ಸಂಘಟನೆ ಜನಸಾಮಾನ್ಯರಿಗೆ ತುಳು ಲಿಪಿತ್ತ ಪರಿಚಯ ಮಲ್ತು ಕೊರಿಯರೆಗಾದ ಕಾರ್ಯಕ್ರಮನೋ ಆಯೋಜನೆ ಮಲ್ದಂಡು ಒಂದು ನಿಜವಾದಲ ಸಂತೋಷದ ವಿಷಯ. ನಮ್ಮ ಉಡಲದಾಲ ಇತ್ತಿನ ತೆರಿಪಾವುಡುಂದಾಂಡ ಈ ಭಾಷೆದ ಅಗತ್ಯತೆ ಉಂಟು. ನಮ್ಮ ತುಳುನಾಡು ತಿರುಗುದು ತೂಲೆನಿಕ್ಲು ತುಳು ಭಾಷೆ ಪಾತೆರ್ನಕ್ಲು ಒಂಜಿ ಕೊಂಕಣಿಲ ತುಳು ಪಾತೆರುಂಡು, ಒಂಜಿ ಬ್ಯಾರಿಲ ತುಳು ಪಾತೆರುಂಡು, ಒಂಜಿ ಪೊರ್ಬುಳ ತುಳು ಪಾತೆರು ಬೇರು ಮಾತ ತುಳು ಇನಿಪಿನ ಒಂಜಿ ಸಂಪರ್ಕ ಭಾಷೆಯಾದ ಉಗುಳೇದು ಬತ್ತನೆ ನಮ್ಮ ತೂವಳಿ ಇನಿ ನಂಗೆ ಬೋಡ್ತನೆ ಭಾಷೆದ ಒರಿಪುಗು ನಮದಾದ ಮನ್ಪೊಳಿ ಇನ್ಪಿನವು ಐಟ್ ಅಗತ್ಯವಾಯಿನ ಬಲೆ ತುಳು ಲಿಪಿ ಕಲ್ಪುಗ ಇಂಚಿನ ಒಂಜಿ ವಿಚಾರವನ್ನು ಒಂದು ಈ ಕಜ್ಜೋ ಎಡ್ಡೆಪ್ಪು ನಡಪಡೊಂದು ಎಡ್ಡೆಪ್ಪದ ಹಾರೈಕೆನೆ ಸಂದರ್ಭಡು ಮತ್ತೊಂದು